ನಮಸ್ಕಾರ ಮಾತೆರೆಗ್ಲ ಬೆರ್ಮೆರೆ ಸೃಷ್ಟಿ ಯೂಟ್ಯೂಬ್ ಚಾನಲ್ಗೆ ನಿಕಲಿನ ಮಾತೆರೆಯನ್ನು ಮೂಕೇಡಿ ಎತ್ಕೊಂಡೊಂದುಲ್ಲೆ ಇನಿಯಾನ ಪಾತೆರೆ ಬೈದಿನ ಒಂಜಿ ವಿಷಯದಾದ ಪಂಡ ನಮಕ್ ಮಾತೆರೆಗೆ ತೆರೆದಿಲೆಕ್ಕನೆ ಕಲ್ಕುಡ ಬೊಕ್ಕ ಕಲ್ಲುಟ್ಟಿ ಈ ದೈವಲ್ನ ವಿಷಯ ನಮಕ್ ಮಸ್ತ್ ಗೊತ್ತುಂಡು. ಅಕಲ್ನ ಕತೆಲ ಆಲ್ಮೋಸ್ಟ್ ತುಳುನಾಡು ರೀತಿನ ಹೆಚ್ಚಿನ ಕಲೆಗೆ ತೆರೆದುಂಡು. ಅಂಡ ಮೊಕಲ್ನ ಒಂಜಿ ಐತಿಹಾಸಿಕ ಸಂಗತಿಲು ಪಂಡ ಕಾಲಗೊಟ್ಟುಡು ಮೊಕಲು ಉಪ್ಪರ ಸಾಧ್ಯತೆ ಉಂಡು. ಅಂಚನೆ ಮೊಕಲ್ನ ಪಾಡ್ದನುಡು ಬರ್ಪಿನ ಕೆಲವು ವಿಚಾರಲು ಆ ವಿಚಾರಲೇನು ಪೂರ ಒಟ್ಟು ಸೇರ್ದು ಇತಿಹಾಸದ ನಿಲೇಟ್ ನಮ್ಮ ಮೊಕಲ್ನ ಕಥೆಯನ್ನು ತೂವರೆ ಪೋಂಡ ಅವು ಎಂಚೊಪ್ಪುಂಡು ಪಂದು ತೆರಿಪಾವರೆ ನಿಕಲೆಗೆ ಬೈದೇನಿ. ನಮಕ್ ಕಲ್ಕುಡನ ಕತೆಟ್ ರಡ್ಡು ಮೇಯ್ನ್ ಸಂಗತಿಲು ಬರ್ಪುಂಡು. ಒಂಜಿ ಕಾರ್ಲದ ಗೊಮ್ಮಟನ ಕೆತ್ತುದಿನ ಅಂಚನೆ ಬೊಕ್ಕೊಂಜಿ ವೇಣೂರ್ದ ಗೊಮ್ಮಟನ ವಿಷಯ. ಒಂದು ರಡ್ಡು ವಿಷಯಲೇನ ನಮ್ಮ ದೀದ್ ನಮ್ಮ ಈ ಐತಿಹಾಸಿಕ ಸಂಗತಿಲೇನು ತೂವರೆ ಪೋಂಡ ಕಾರ್ಲದ ಗೊಮ್ಮಟನ ಕೆತ್ತುದಿನ ವಿಷಯ ಯಾಪ ಬರ್ಪುಂಡು ಪಂಡ ಒಂದು ವೀರಪಾಂಡ್ಯ ಭೈರವರಸನ ಕಾಲೋಡು 1431-32 ಆ ಒಂಜಿ ಇಸವಿದಪ್ಪಗ ಕಾರ್ಲದ ಗೊಮ್ಮಟೇಶ್ವರನ ಕೆತ್ತದು ಅವಳು ಪ್ರತಿಷ್ಠೆ ಮಲ್ದಿನಿ 1431-32 ಆ ಒಂಜಿ ಶಾಲಿವಾಹನ ಶಕ ಏನಂತ ಹತ್ರ ಆ ಒಂಜಿ ವರ್ಷೋಡು ಅವಳು ಪ್ರತಿಷ್ಠೆ ಆತೀನಿ. ಅಂಚನೆ ವೇಣೂರ್ದ ಗೊಮ್ಮಟೇಶ್ವರನ ವಿಷಯಕ್ಕೆ ಬತ್ತಂದಾಗ ವೇಣೂರ್ದ ಗೊಮ್ಮಟೇಶ್ವರನ ಪ್ರತಿಷ್ಠೆ ಆತೀನಿ ಸಾರಥ ಆಜಿನುತ್ತ 4ನೇ ಇಸವಿಡು. ಸಾರಥ ಆಜಿನುತ್ತ 4ನೇ ಇಸವಿಡು ವೀರ ತಿಮ್ಮಣ್ಣ ಜಿಲ್ಲೆಯರ್ನ ಕಾಲೋಡು ವೇಣೂರ್ದ ಗೊಮ್ಮಟೇಶ್ವರನ ಪ್ರತಿಷ್ಠೆ ಆತೀನಿ. ಈ ಕಾರ್ಲದ ಗೊಮ್ಮಟೇಶ್ವರಗ್ಲ ವೇಣೂರ್ದ ಗೊಮ್ಮಟೇಶ್ವರಗ್ಲ ನಮ್ಮ ಒಂಜಿ ವರ್ಷ ಏತ್ ಡಿಫ್ರೆನ್ಸ್ ಉಂಡು ಒಂದು ತೂವರೆ ಪಂಡು ಸುಮಾರು 170 ವರ್ಷದಾತು ವ್ಯತ್ಯಾಸ ಬರ್ಪುಂಡು. ಒಂಜೇ ವ್ಯಕ್ತಿ 170 ವರ್ಷ ಬದುಕುನಂತೂ ಸಾಧ್ಯತೆ ಇಜ್ಜಿ ನಮ್ಮ ಕಲಿಯುಗೊಟ್ಟು ಆ ಒಂಜಿ ಸಾಧ್ಯತೆನೇ ಇಜ್ಜಿ. ಅಂಚೆ ತೂವರೆ ಪುನಗ ಅಪಂಡ ಕಲ್ಕುಡೆ ಒವೆನ್ ನಿಜವಾದ ಕೆತ್ತುದಿನಿ ಕಾರ್ಲದೇನು ಕೆತ್ತುದಿನ ಹತ್ತು ವೇಣೂರ್ದೇನು ಕೆತ್ತುದಿನ ಅಂದು ನಮ್ಮ ಒಂಚೂರು ತೂವರೆ ಪುನಗ ದಯಪನ್ನಗ ಒಂಜ ಅವು ಬೇತೆ ಬೇತೆ ರಡ್ಡು ವ್ಯಕ್ತಿಲು ಆದುಪ್ಪುನ ಸಾಧ್ಯತೆ ಉಪ್ಪ ಅವತ್ತಂದೆ ಒಂಜೇ ವ್ಯಕ್ತಿ ನಮ್ಮ ಇತಿಹಾಸೋಡ್ದು ಅದನ್ನ ಹೆಚ್ಚು ಕಮ್ಮಿ ಆದುಪ್ಪ ದಯಪನ್ನಗ ಪಾಡ್ದನಲು ಎಂಚ ಕಟ್ಟುವೇರು ಪಂಡ ಕೆಲವೊಂಜಿ ಉತ್ಪ್ರೇಕ್ಷೆಲು ಉಪ್ಪುನ ಸಾಧ್ಯತೆ ಉಪ್ಪುಂಡು. ಅಂಚನೆ ಕೆಲವೊಂಜಿ ತೂದು ತೆರಿದಿನ ಕತೆಕುಲು ಆ ಕತೆಕುಲೆಗೂ ಉಪಕತೆಕುಲು ಪೂರ ಜಾಯಿಂಟ್ ಆದು ಒಂಜಿ ಪಾಡ್ದನದ ರಚನೆ ಆಪುಂಡು. ಅಂಚ ಕಲ್ಕುಡನ ಪಾಡ್ದನ ನಮ್ಮ ತೂವರೆ ಪೋನಾಗ ನಮಗೆ ಸ್ಪಷ್ಟವಾದ ಅವಳು ಕಾರ್ಲದ ಗೊಮ್ಮಟೇಶ್ವರನ ಕೆತ್ತುನ ಕಲ್ಕುಡನ ಕತೆಟು ಉಂಡು. ಕಾರ್ಲದ ಗೊಮ್ಮಟೇಶ್ವರನ ಕೆತ್ತುನ ಮಾತ್ರ ತಂದೆ ಅವಳು ಪ್ರತಿಷ್ಠೆ ಮಲ್ಪುನ ವಿಷಯ ಎಲ್ಲ ಬರ್ಪುಂಡು. ಕೆತ್ತಿನೆಡ್ದು ಬೊಕ್ಕ ಅವಳು ಆಯಿನಂಚಿನ ಪ್ರಾಬ್ಲಮ್ದಾದ ಉಂಡು ಅವಳು ಕಲ್ಕುಡಗ ಆಯಿನಂಚಿನ ಅನ್ಯಾಯದಾದ ಉಂಡು ಉಂದೆತ ಪೂರ ವಿಷಯಲು ಬರ್ಪುಂಡು. ನಮಕ್ ಅವು ಕಾರ್ಲದ ಗೊಮ್ಮಟೇಶ್ವರನ ವಿಷಯ ತೋನಗ 1431 ಇಸವಿಡು ಅಪಂಡ ನಮ್ಮ ಇತ್ತೆ ನಂಬುನ ದೈವ ಕಲ್ಕುಡ ಏರುಂದು ಅವೇ ಉಪ್ಪುನ ಸಾಧ್ಯತೆ ಉಂಡು. ದೇಪನ್ನಗ ಅವೊಂಜಿ ಮೇಯ್ನ್ ಪಾರ್ಟ್ ಅವಳು ಅನ್ಯಾಯ ಆಯ್ನೆಕ್ ಅಕುಲು ಬೊಕ್ಕ ಕೂಡ ಪಿರ ಕಾರ್ಲಗ ಬತ್ತದು ಅವಳು ಅಕುಲು ಅಕಲ್ನ ಪ್ರತೀಕಾರವನ್ನು ತೀರಿಸಾವನಂಚಿನ ಕತೆ ಪೂರ ಉಂಡು ನಮಕ್. ಅಂಚ ಉಪ್ಪುನಗ ಅಲ್ತಿರ್ದು ಅಪಂಡೈತೆ ವೇಣೂರುಗ್ಲ ಕಾರ್ಲಗ್ಲ ಗೊಮ್ಮಟೇಶ್ವರಗ್ಲ ಉಪ್ಪುನ ಈ ಒಂಜಿ 170 ವರ್ಷದ ಡಿಫ್ರೆನ್ಸ್ ಆದ ಒಂದು ಅವೇಕ ಸ್ಪಷ್ಟನೆ ಎಂಚ ಕೊರ್ಪಿನಿ ಪಂದು ತುನಾಗ ವೇಣೂರ್ದ ಕತೆ ಅಪಂಡ ನಮ್ಮ ನಂಬುನ ಕಲ್ಕುಡಗ್ ಸೀಮಿತವಾದ ಉಂಡ ಇಜ್ಜಂದ ಅವಳ ಉಂಡು ದಯಪನ್ನಗ ಅಕಲ್ನ ಅಂತ್ಯ ಆಪಿನೇ ಆ ವೇಣೂರುಡು ಅವು ಕತೆಲ್ಲ ನಮಕ್ ಪಾಡ್ದ ನೋಡು ಸ್ಪಷ್ಟವಾದ ತಿಕ್ಕೊಂಡು ಅಂಚದವು ಬೊಕ್ಕ ಜಾಯಿಂಟ್ ಆಯಿನಂಚಿನ ಕತೆ ಹತ್ತು. ಅಂಚೆನೆ ನಮಕ್ ಒಂಜಿ ತೆರಿದಿನ ಪ್ರಕಾರ ವೇಣೂರುದ ಗೊಮ್ಮಟೇಶ್ವರ ಸಾರಥ ಆಜಿನುತ್ತ 4ನೇ ಇಸವಿಡು ಪ್ರತಿಷ್ಠೆ ಆಂಡಲ ಆ ಪ್ರತಿಷ್ಠೆ ಆಪಿನ ವಿಷಯ ತೆರೀನೇ ಕಾರ್ಲದ ಭೈರವರಾಯೇ ಕೂಡ ವೇಣೂರ್ದ ಮಿತ್ತ ಆಕ್ರಮಣ ಮಲ್ಪನ ವಿಷಯ ಎಲ್ಲ ಉಂಡು. ವೇಣೂರ್ದ ಮಿತ್ತ ಆಕ್ರಮಣ ಮಲ್ತದ ದಯಪನ್ನಗ ಎಂಕಲ್ನ ಒಂಜಿ ಸೀಮೆಡ್ ಆಯಿನಂಚಿನ ಆ ಒಂಜಿ ಗೊಮ್ಮಟೇಶ್ವರನ ಅಂಚಿನನೆ ಕುಡೊಂಜಿ ಬರ್ಪುಂಡು ಪನ್ಪಿನ ಒಂಜಿ ಅವು ಒಂಜಿ ಆಕಲ್ನ ನಡುಟು ರಾಜ್ಯಲ್ನ ನಡುಟು ಉಪ್ಪುನಂಚಿನ ಒಂಜಿ ವೈಮನಸ್ಸದ ಕಾರಣೋಡು ಅಂಚಿನನೆ ಕುಡೊಂಜಿ ಗೊಮ್ಮಟೇಶ್ವರನ ಪ್ರತಿಷ್ಠೆ ಅವರ ಬಲ್ಲಿ ಪಂದು ಕಾರ್ಲದ ಭೈರವರಾಯೇ ವೇಣೂರ್ದ ಮಿತ್ತು ಯುದ್ಧಗು ಬರ್ಪಿನ ಕತೆ ಉಂಡು. ಅವಳ ನಮಕ್ ಐತಿಹಾಸಿಕವಾದ ದಾಖಲೆ ಆಯಿನಂಚಿನ ಸಂಗತಿ ಸಾರಥ ಆಜಿನುತ್ತ 4ನೇ ಇಸವಿದ ಆಸುಪಾಸುಡೆ ಅವು ಉಪ್ಪುನಂಚಿನ ಅಂಚೆ ಉಪ್ಪುನಗ ಒಂದು 170 ವರ್ಷ ಬೊಕ್ಕ ಕಾರ್ಲದ ಗೊಮ್ಮಟನ ಕೆತ್ತದು 170 ವರ್ಷದ ಬೊಕ್ಕ ವೇಣೂರುದು ಗೊಮ್ಮಟೇಶ್ವರನ ಪ್ರತಿಷ್ಠೆ ಆಪಿನ ಸಮಯೋಡು ಕೂಡ ಕಾರ್ಲದ ಕುಲು ಅಕಲ್ನ ಮಿತ್ತಿ ಯುದ್ಧ ಬರ್ಪೇರು ಪನ್ನಾಗ ಕಲ್ಕುಡನ ಕುಲು ಆ 1431-32 ಇಸವಿ ಆ ಕಾಲಘಟ್ಟೋಡೆ ವೇಣೂರ್ಗು ಪೋದು ಅವಳು ಕೆತ್ತನಾಗ ಅವಳು ಕಾರ್ಲದ ಕುಲು ಕಾರ್ಲದ ಅರಸೇರು ಕೂಡ ಆಕ್ರಮಣ ಮಲ್ಪನ ಸಾಧ್ಯತೆ ಉಪ್ಪು ದಯಪನ್ನಾಗ ಕಲ್ಕುಡೆ ಅಲ್ತಿರ್ದು ನಮ್ಮ ವೇಣೂರಿಗೂ ಪೋತಿನ ಕತೆ ಅಂದು ನಿಜವಾದುಂಡು.
ವೇಣೂರುಗು ಬತ್ತಿನಲ ಉಪ್ಪು ಅವಳು ಗೊಮ್ಮಟನ್ನು ಕೆತ್ತುನಂಚಿನ ಪ್ರಯತ್ನ ಮಲ್ಪುನಲ ಉಪ್ಪು ಅವಳು ಪ್ರತಿಷ್ಠೆ ಆದುಪ್ಪನ ಸಾಧ್ಯತೆ ಇಜ್ಜಿ. ಅವಳು ಗೊಮ್ಮಟನ್ನು ಕೆತ್ತದು ಅಲ್ಪ ಅವ ದಾದಾಂಡ ಪಂಡ ಆ ಕೆತ್ತುನ ಸುದ್ದಿ ಕಾರ್ಲಗ್ ಎತ್ತದು ಕಾರ್ಲರ್ದು ಯುದ್ಧಗು ಬತ್ತುಪ್ಪೇರು ಆ ಒಂಜಿ ಜಂಜಾಟೋಡು ಕಲ್ಕುಡನಕಲ್ನ ಅಂತ್ಯ ಆದುಪ್ಪು ಪಂದು ಎಂಕೆ ಎನ್ನೋಡು ಎಂಕ ತೆರಿದಿನ ಪ್ರಕಾರ ದೇಪನ್ನಗ ಸಾರತ್ತ ಆಜಿನುತ್ತ 4ನೇ ಇಸವಿಡು ವೇಣೂರ್ದ ಗೊಮ್ಮಟನ ಪ್ರತಿಷ್ಠೆ ಆನಾಗ ಅವಳು ವೇಣೂರುದ ಕತೆ ಆತಿ ಇಂಪಾರ್ಟೆಂಟ್ ಆದ ಬರ್ಪುಜಿ. ವೇಣೂರು ಕೆತ್ತುನ ಅವೊಂಜಿ ಬೊಕ್ಕದ ಆಕಲ್ನ ಒಂಜಿ ಸಾಧನೆಯನ್ನು ತೂಪವನಂಚಿನ ಕತೆ ಆದುಂಡು. ಅವೇ ಗೊಮ್ಮಟೆನು ವೇಣೂರು ಪ್ರತಿಷ್ಠೆ ಮಲ್ದೇರು ಪಂಡ್ರಲ್ಲ ಆಪುಜಿ. ಒಂಜ ಅವೇ ಗೊಮ್ಮಟೆ ಆದುಪ್ಪು ಅವು ಅರ್ಧ ಆಯ್ನ ಬೇಲೆನು ಬೊಕ್ಕ ಕಂಪ್ಲೀಟ್ ಮಲ್ತು ಸುಮಾರು 140 ವರ್ಷದ ಬೊಕ್ಕ ಅವೇನು ಪ್ರತಿಷ್ಠೆ ಮಲ್ಪುನ ಸಾಧ್ಯತೆ ಉಂಡು. ಅಂಚಾದು ಮೊಕುಲು ವೇಣೂರುಗು ಬತ್ತುಪ್ಪೇರು ವೇಣೂರುಡು ಆ ಒಂಜಿ ಕೆತ್ತುನ ಪ್ರಯತ್ನ ಮಲ್ತುಪ್ಪೇರು ಕಾರ್ಕಳದ ಕುಲು ಕೂಡ ಅದಗ ಪಂಡ ಅದಗದನೇ ಕಾಲೋಡು ಒಂದು 140 ವರ್ಷದ ಬೊಕ್ಕಲ ಕಾರ್ಕಳದ ಕುಲು ಅಟ್ಯಾಕ್ ಮಲ್ಪರೆ ಬರ್ಪೇರು ಪನ್ನಾಗ ಅದಗನೇ ದಾದನ ಆ ಒಂದೊಂದೊಂದು ಪನ್ನಗ ಕುಲು ಸುರುಟೆ ಅಟ್ಯಾಕ್ ಮಲ್ಪನ ಸಾಧ್ಯತೆ ಉಂಡು. ಅಂಚ ಕಲ್ಕುಡನ ಅಂತ್ಯ ಆದುಪ್ಪು ಎನ್ನ ಒಂಜಿ ಎಂಕ್ ತೆರಿನ ಪ್ರಕಾರ ಕಲ್ಕುಡನ ಕಾಲಘಟ್ಟ ಆ ಸಾರತ್ತ 430 ಆ ಒಂಜಿ ಕಾಲಘಟ್ಟೋಡು ಕಲ್ಕುಡನ ಕಲ್ನ ಇತ್ತುಡು ಕಾರ್ಲದ ಕೆತ್ತು ದಿನ ಆವಡು ಅಂಚವನ್ ಇತ್ತೆ ನಮಕ್ ಈ ಪಾಡ್ದನದ ವಿಷಯಲೆಡ್ ಅಂಚೆನೆ ಕೆಲವು ಸಂಗತಿಲು ನಮಕ್ ಅವು ಒಂಜಿ ಪೂರ್ವ ಸ್ಮರಣೆದ ಲೆಕ್ಕ. ಅವು ನಮ್ಮ ನಿಜವಾಯಿನ ಇತಿಹಾಸ ಆಂಡಲ ಅವು ನಮ್ಮ ದಾಖಲಿಡಿತಿನ ಇತಿಹಾಸಗೂ ಆತೊಂಜಿ ಮ್ಯಾಚ್ ಆಪಿಲೆಕ್ಕ ತೋಜ್ಜಿ ಆಂಡ ಒಂಜಿ ಪ್ಯಾರ್ಲಲ್ ಆದ್ಲ ಪೋಪುಜಿ. ಅವು ರಿಯಲ್ ಆದ ಒಂಜಿ ರೀತಿದ ನಮಕ್ ದಾಖಲೆಲೆ ಆಂಡಲ ಅವಿನ ನಮ್ಮ ಒಂಚೂರು ರೀತಿದ ಅನಲೈಸ್ ಮಲ್ಪೋಡು. ಇತ್ತೆ ಕೆಲವೇರು ತೂವರೆ ಪೋಯಿನಕುಲು ಕಾರ್ಲದ ಗೊಮ್ಮಟ ವೇಣೂರ್ದ ಗೊಮ್ಮಟೇಶ್ವರಗ ಬಾಹುಬಲಿಗ್ ಈತ ವರ್ಷದ ಡಿಫರೆನ್ಸ್ ಉಪ್ಪುನಗ ನಿಕಲ್ನ ಕತೆನೇ ಸುಳ್ಳು ಒಂದು ಪನ್ಪಿನಕುಲ್ಲ ಉಪ್ಪೇರು. ಅಂಚ ಆರೆ ಸಾಧ್ಯತೆ ಇಜ್ಜಿ ಕತೆ ಸುಳ್ಳಾಪುಜಿ ಖಾಲಿ ಒಂಜಿ ಸುಳ್ಳುದ ಮಿತ್ತಿ ಇಡೀ ನಮ್ಮ ತುಳುನಾಡು ನಂಬಿಕೆನ ಕಟ್ಟುನಂಚಿನ ಪರಿಸ್ಥಿತಿ ತುಳುನಾಡದ ಕಲೆಗೆ ಇಜ್ಜಿ. ದಾಯಪನ್ನಗ ನಮ್ಮ ಪಾಡ್ದನಲು ನಮ್ಮ ಸ್ಮೃತಿಲು ಅವು ನಮಕ್ ತೆರೆದಿನಕುಲು ಕಟ್ಟದಿನ ಒಂಜಿ ವೀರರ್ನ ಕತೆ ಆದ ಉಪ್ಪುನೆಟ ಹತ್ರ ಅವು ಸುಳ್ಳಂತೂ ಅತ್ತು. ಅಂಚಾದು ಇಂಚಿನ ಒಂಜಿ ಪರಿಭಾಷೆ ಎಂಕ ತೆರೆದಿನ ಮಟ್ಟದು ಯಾನ್ ಎನ್ನೊಂದುಲ್ಲೆ ಪಂಡ ಕಾರ್ಲಾಡ್ ಕೆತ್ತದು ಕಾರ್ಲಾಡ್ ಸಾರತ್ತ 431 ಇಸವಿದ ಆಸುಪಾಸಡು 430 ಕಾರ್ಲಾಡ್ ಕೆತ್ತಿನಂಚಿನ ಕಲ್ಕುಡೆ ಅಲ್ತಿಡ್ದು ಬೊಕ್ಕ ವೇಣೂರು ಕಾರ್ಲಾಡ್ ಆಯ್ನ ಒಂಜಿ ಅನ್ಯಾಯದ ಪ್ರಕಾರ ವೇಣೂರುಗು ಪೋದು ವೇಣೂರುಡು ಅವಳು ಆ ಬೇಲೆನ ಶುರು ಮಲ್ಪುನಗ ಕಾರ್ಲದ ಕುಲು ಆಕ್ರಮಣ ಮಲ್ತುಪ್ಪುನ ಸಾಧ್ಯತೆ ಉಂಡು. ಅಪಗ ಕಲ್ಕುಡನ ಕಲ್ನ ಅಂತ್ಯ ಆಪಿನ ಸಾಧ್ಯತೆ ಉಂಡು. ಅಲ್ತಿರ್ದು ಬೊಕ್ಕ ಅಕುಲು ಕೂಡ ಪ್ರತಿಕಾರ ತೀರಿಸಾದಿನ ಕಾರ್ಲದ ಮಿತ್ತೆ ಪಂದಾನಾಗ ಅವು ಕಾರ್ಲದನೇ ಒಂಜಿ ಕತೆ ಮೇಯ್ನ್ ಆದ ಉಪ್ಪುಂಡು. ಅಂಚಾದು ಒಂದು ಒಂಜಿ ಎನ್ನ ಅನಾಲಿಸಿಸ್ ನಿಕಲಿಗ್ಲ ಒಂದೆತ ಬಗ್ಗೆ ಮಸ್ತ್ ರೀತಿದ ನಾಲೆಜ್ ಉಪ್ಪು ಅವತ್ತಂದ ನಿಕಲ್ನೇ ಲೆವೆಲ್ದ ಅನಾಲಿಸಿಸ್ ಉಪ್ಪು ಅಂಚಿನ ದಾಲ ಇತ್ತಂಡ ಎಂಕಲೆಗ್ ತೆರಿಪಾಲೆ ಹೆಂಗೆ ಕಮೆಂಟ್ ಸೆಕ್ಷನ್ಡ್ ನಿಕಲೆಗ್ ಪಾಡೋಲಿ ನನ್ನಲಾತ ಇಂಚಿನ ತುಳುನಾಡದ ಇಂಟ್ರೆಸ್ಟಿಂಗ್ ವಿಷಯಲೇನು ಪತ್ತೊಂದು ನಿಕಲ್ನ ಎದುರು ಬರ್ಪ ಸೊಲ್ಮೆಲು.